ಹಲೋ ಹಾಯ್ ಎಂಚೆಲ್ಲಾರು ಮಾತ ಇನಿ ಒಂಜಿ ದಾದ ಮಂತೊಂದುಲ್ಲೆ ಪಂಡ ಇನಿ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಇನಿ ಒಂಜಿ ದಾದ ಗೊತ್ತುಂಡೆ ಕುಡುತ ಸಾರು ರಪ್ಪ ಪಟ ಪಟ ಪಂದ್ ರಪ್ಪ ಕುಡುತ ಸಾರು ಒಂಜಿ ಎಂಚ ಮನ್ಪುಂದು ಒಂಜಿ ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಈ ಕುಟು ಕುಡುತ ಸಾರು. ನಮ ಈ ಕುಡುನು ಮುಂಗೆ ಬರ್ಪದ್ ಕಜಿಪು ಮನ್ಪ ಪಂಡ ಬಟಾಟೆ ತೌತೆ ಇಪ್ಪುರ ಬೆರಕೆ ಪಾಡು ಅವು ಕಜಿಪುಲ ಅಂಚನೆ ಮಸ್ತ್ ಪುಲ್ಪು ಆಪುಂಡು. ಉಂದು ಇಂಚನೆ ಸಾರು ನಮ ಪೊತ್ತುದು ಒಂಜಿ ಸಾರು ಮನ್ಪುಗ ಐಕ್ ದಾಲ ಪಾಡಂದೆ ಒಂಜಿ ಸಾಮಾನ್ ಪೂರ ಇಂಚ ದಾಲ ಪಾಡಂದೆ ಸಾರು ಎಂಚ ಮನ್ಪುನಿ ಇಂದ್ ತೂಪವೆ. ರಪ್ಪ ಆಪುಂಡು ನಿಕ್ಲೆಗ್ ಒಂಜಿ ವನಸ್ಗ್ ಒಂಜಿ ಒಂಜಿ ಪತ್ತ್ ಐನ್ ನಿಮಿಷಲ ಬೊರ್ಚಾಂದ್ ಸಡನ್ ಉಂದು ಮನ್ಪುಂಡ ಖಾಲಿ ಪೊತ್ತುದು ಉಂದು ಮಂತ್ ಸಾರು ಮನ್ಪೆರೆ ಕೊದಿಪಾಯೆರೆ ಎಂಚ ಮನ್ಪುನಿ ಪಂಡ್ದ್ ತೂಕ. ನೇನ್ ಫಸ್ಟ್ ದಾದ ಗೊತ್ತುಂಡು ನಮ ಪೊತ್ಪುಗ ಅವೆಕ್ ದುಂಬು ಏರ್ ಎನ್ನ ವಿಡಿಯೋ ಫಸ್ಟ್ ಟೈಮ್ ತೂಂದುಲ್ಲಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಂತ್ ತೂಲೆ ವಿಡಿಯೋ ತೂಲೆ ಅಂಚನೆ ಒಂಜಿ ಲೈಕ್ ಕೊರ್ದು ವಿಡಿಯೋ ತೂಲೆ ತೂಕೈತೆ ಎಂಚ ಸಾರು ಮನ್ಪುನಿ ತೂಪವೆ. ಪಂಡ ಸಡನ್ ತನಕ ಮಧ್ಯಾಹ್ನ ದಾಲೆಜ್ಜಿ ವನಸ್ಗ್ ದಾಲೆಜ್ಜಿ ಪನ್ನಗ ರಪ್ಪೊಂಜಿ ಕುಡು ಮೀನ್ ಇತ್ತ್ಂಡ ಸಾರು ಮನ್ಪೊಲಿ. ದುಂಬು ಪೂರ ಕುಡು ಪಂಡ ಎಂಚ ಪನ್ಪೆರ್ ಗೊತ್ತುಂಡ ಎರ್ಮೆ ಪಾಡ್ನ ಕುಡು ಅಂಚ ಪನ್ಪೆರ್ ಹೆಜ್ಜಿಂದು ನಮ್ಮ ಮಕ್ಕಳ ಮಸ್ತ್ ಎಡ್ಡೆ ನಮ ಕುಡು ತಿಂದ್ಂಡ ಕುಡು ಬೇಯ್ಪಾದ್ ಇಂಚಂದ್ ಮಂತ್ ಒಂಚೂರು ಒಗ್ಗರಣೆ ಪಾಡ್ದ್ ಉಂದು ಮಂತುದು ಚಾಕ್ ಪೂರ ಮಂತ್ ತಿನೊಲಿ ಮಸ್ತ್ ಎಡ್ಡೆ ಕುಡುತ ಉಂದು ಪೂರ ಮನ್ಪುಂಡ. ಇತ್ತೆ ಒಂಜಿ ಕುಡುಟ್ ತೂಲೆ ಮಸ್ತ್ ಟೇಸ್ಟಿ ಆದ್ ಒಂಜಿ ಸಾರು ಮನ್ಪುಗ ಬಾರಿ ಸೋಕು ಆಪುಂಡು ವನಸ್ಗ್. ಒಂಜಿ ಈ ಕುಡುತ ಸಾರ್ಗ್ ಒಂಜಿ ರಡ್ಡ್ ಅಪ್ಪಾಲ ಕಾಯ್ತುದು ವನಸ್ ಮಂತಾರ್ನ ಮಸ್ತ್ ಎಡ್ಡೆ ಆಪುಂಡು ಮಸ್ತ್ ವನಸ್ ಮನ್ಪೊಲಿ. ತೂಕತೆ ಒಂಜಿ ಎಂಚ ಸಾರು ಮನ್ಪುನಿ ತೋಪ ಬ್ಯಾನ್ ಪೊತ್ತುನಲ ಅಂಚನೆ ಏತ್ ನಂಕ್ ಉಂದು ಬೋಡು ಮಸ್ತ್ ಕರಿಂಚೆರೆ ಅಂದಿ ಮಸ್ತ್ ಏತ್ ಕಲರ್ ಒಂಜಿ ಅಂದಾಜಿ ಬರ್ಪುಂಡು ಕೆಂಪು ಆತ್ ಕಲರ್ ಬಣ್ಣಟ ನೇನ್ ಕುಕ್ಕೊಡು ಸರಿ ಪೊತ್ತೊಂದು ನಮ ಉಂದು ತೂಲೆ ಮಸ್ತ್ ಶೋಕ್ ಆಂಡ್ ಒಂಜಿ ಕಲರ್ ತೂಲೆ ಏತ್ ಕಲರ್ ಮಸ್ತ್ ದಾನಗ ಮಸ್ತ್ ಒಂಜಿ ಮಸ್ತ್ ಕಪ್ಪುಲ ಆಯೆರೆ ಬಲ್ಲಿ ಒಂಜಿ ಕಲರ್ ಬನ್ನಗ ನಮ ಮೀನ್ ಮನ್ಪುಗ ಉಂದು ಒಂಚೂರು ಉಂದು ಮನ್ಪುಗ ಇಂಚ ಉಂದು ಲೋಟೆಡ್ ಉಂದು ಮನ್ಪುಂಡಲ ಮಲ್ಲೆ ಇಜ್ಜಿ ಒಂಚೂರು ಪಂಡ ಒಂಜಿ ಸಲಾಯಿದಾತ್ ಉಂದು ತೂಲೆ ಸೋಕು ನಮ ನಿಕ್ಲೆಗ್ ಬೇತೆ ದಾಲ ಮಿತ್ತ್ ಲೋಟೆ ಇತ್ತಂಡ ಲೋಟೆ ಎಡ್ಲ ಆಪುಂಡು ಖಾಲಿ ರಡ್ಡ್ ರಡ್ಡ್ ಪೀಸ್ ಆಂಡ ಆಪುಂಡು ಒಂಜಿ ಸಲಾಯಿದ ಲೆಕ್ಕ ಮಸ್ತ್ ಕೆಲವೆರ್ ಮಸ್ತ್ ಉಂದು ಮನ್ಪೆರ್ ಸಣ್ಣ ಮನ್ಪೆರ್ ಆಂಡ ಅವು ಆತ್ ಎಡ್ಡೆ ಆಪುಜಿ ಮಸ್ತ್ ಸಣ್ಣ ಮನ್ಪುನ ಮಿಕ್ಸಿಡ್ ಪೂರ ಪಾಡೊಡ್ಚಿ ಮಿಕ್ಸಿಡ್ ಪಾಡ್ಂಡ ಫುಲ್ ಪೊಡಿ ಪೊಡಿ ಆವು ಖಾಲಿ ಇಂಚ ಮನ್ತ್ಂಡ ಖಾಲಿ ರಡ್ಡ್ ರಡ್ಡ್ ಪೀಸ್ ಆಂಡ ಆವು. ಇಂಚ ಸಲಾಯಿದ ಲೆಕ ಆಂಡ ಯಾವುದು. ಇತ್ತೆ ನಮ ಒಂಜಿ ಒಗ್ಗರಣೆ ದೀಕ ಫಸ್ಟ್ ಒಗ್ಗರಣೆ ದೀಕ್ ಚೂರು ಮಸ್ತ್ ಎಣ್ಣೆ ಬೋಡ್ನಿಜ್ಜಿ ಒಂಚೂರು ಎಣ್ಣೆ ಒಗ್ಗರಣೆಗೆ ಲೆಕ್ಕ ಎಣ್ಣೆ ಪಾಡ್ಗ ಮಸ್ತ್ ಎಣ್ಣೆಲ ಎಡ್ಡೆ ಅತ್ತ್. ಇತ್ತೆ ಒಂಜಿ ಮೆಣಸಿನ ಸೊಪ್ಪು ಪೂರ ಪಾಡ್ದ್ ಐಕ್ ನಮ ಕಜಿಪುದ ಉದ್ದ ಮುಂಚಿನ್ ಪಾಡುನ ಕೆಲವೆ ಕುದ್ಯ ಮುಂಚಿ ಇತ್ತಿನಕ್ಲೆ ಕುದ್ಯ ಮುಂಚಿಲ ಪಾಡೊಡು ಯಾನ್ ಅವು ಕುದ್ಯ ಮುಂಚಿ ಉಂದು ಮನ್ಪುಜಿ ದಾಯೆ ಪಂಡ ಮಸ್ತ್ ಖಾರ ಪಂಡುದು ಉಂದೆಲ್ಲಡ್ ಖಾರ ಪೂರ ಆಪುಜಿ ಐಕೋಸ್ಕರ. ಫುಲ್ಲು ಒಂಜಿ ಮುಂಚಿ ಐಕ್ ಇತ್ತೆ ನಮ ನೀರುಳ್ಳಿಲ ಯಾನ್ ಒಂಜಿ ಎಲ್ಯ ನೀರುಳ್ಳಿ ದೆತೊಂಡೆ ಬೊಕ್ಕ ಒಂಜಿ ಎಲ್ಯ ರಡ್ಡ್ ಟೊಮೆಟೊ ದೆತೊಂಡೆ. ಸರಿ ಫ್ರೈ ಮನ್ಪುಗ ನಮದಕ್ಕೆ ಫ್ರೈ ಮನ್ಪುನಗ ಉಪ್ಪು ಪಾಡೊಡು ದಾಯೆ ಪಂಡ ಮುಂಚಿಲ ಉಂದು ಟೊಮೆಟೊ ನೀರುಳ್ಳಿಲ ರಪ್ಪ ಇಪ್ಪುನು ನಮ ಫಸ್ಟ್ ಉಪ್ಪು ಪಾಡ್ನ ಐಕ್ ಟೊಮೆಟೊ ಅಂಚನೆ ರಪ್ಪ ಎಂಚ ಬಾಡ್ಂಡ್ ಪಂಡ್ರೆ ನಮ್ಮ ಉಂದು ಮನ್ಪುನ ಇಜ್ಜಿಂಡ ಪಾಕ ಏತ್ ನಮ ದೀಂಡಲ ಮಸ್ತ್ ಪೊರ್ತು ಬೋಡು ಬೆಯ್ಯರೆ ರಪ್ಪ ತಿರುಂತುಂಡು ಉಪ್ಪು ಪಾಡ್ದ್ ಬೆಯ್ಯರೆ ದೀನಗ ನೀರುಳ್ಳಿಲ ಟೊಮೆಟೊಲ ಸರಿ ಒಂಚೂರು ಫ್ರೈ ಆವಡ್. ನಮೆತ ಐಕ್ ನೀರ್ ಪಾಡುಗ ನೀರೊಂದು ಬನ್ನಗ ಏತ್ ಬೋ ನಿಕ್ಲೆಗ್ ಏತ್ ಬೋಡು ತೂದು. ಸಾರು ಗೇತು ಬೋಡು ಆತ ಚೂರು ನೀರು ಪಾಡೋಡು. ಬೊಕ್ಕ ಎಕಡೆ ನಮ್ಮ ಇನ್ನು ಮಂತಿತ್ತನ ಕುಡು ಸಲ ಇದೆಲ್ಲ ಮಂತಿತ್ತತೆ ಐನು ನೆಕ ಪಾಡೋಡು. ಬೊಕ್ಕ ನಮ್ಮ ಸರಿ ಬೇಯ್ಪಾಗ ಏತ್ ಒಂದು ಆಪನ ಬಂಡದು. ಬೊಕ್ಕ ಒಂಚೂರು ಚೂರು ಅಂದು ಅತ್ತ ಖಾರ ಆರ ತಕ್ಕ ಮುಂಚಿದ ಪೊಡಿ ಪಾಡ್ಗ ಮಸ್ತ್ ಕೊಡ್ತಿ ಚೂರು ಚೂರು. ಅವೇಕ ನಮ್ಮ ಪಿರ ಪುಳಿ ಪಂಡ ನಮ್ಮ ಐಕ ಟೊಮೆಟೊ ಪಾಡ್ದ ಅಂಡಲವು ಪುಲಿ ಯಾವುಜ್ಜಿ ಅಪ್ಪುಜಿ ಪುಲಿ ಏತು ತೂದು ಪಂಡದು ಪುಲಿತ ನೀರು ಪಾಡ್ಗ. ನಿಕುಲು ಹೊರ ಟ್ರೈ ಮಂತದಲ್ಲ ಒಂಜಿ ವೇಳೆ ಮಂತಿತ್ತು ನಕ್ಲು ಓಕೆ ಗೊತ್ತಿತ್ತು ನಕ್ಲು ಒಂಜಿ ವೇಳೆ ಗೊತ್ತಿಜ್ಜನ್ ನಕ್ಲಿಗೆ ಹೊರ ಟ್ರೈ ಮಂತದಲ್ಲ ಮಸ್ತ್ ಎಡ್ಡೆ ಹಾಕೊಂಡು ಸಾರು. ಒಂಜಿ ಸೈಡ್ ಒಂಜಿ ರಡ್ಡ್ ಅಪ್ಪಲ ದೀಂಡ ಬಾರ್ಸೋದ ಒನಸುಂದು ಮಸ್ತ್ ಕುಡು ಪಂಡ ಕುಡು ಮಸ್ತ್ ಪುಲ್ಪು ನಮ್ಮ ಓವುಲ ಆಡಿದ ಮುಂಗೆ ಬತ್ತದೊಂಜಿ ದಾದೆಕ್ಲ ಒಂಜಿ ತೌತೆಗ ಆವಡು ಬಟಾಟೆ ಆವಡು ಓ ಪಾಡ್ದು ಬಸಾಲೆ ಬಸಾಲೆಗ್ ಪೊತ್ತುದು ಪಾಡೋರು ಕುಡುನು ಅವು ಮಸ್ತ್ ಎಡ್ಡೆ ಆಪುಂಡು. ಈ ಶೀತ ಪ್ರಾಪಜಿ ನಮ್ಮ ಕುಡು ಪೊತ್ತುದು ಈ ಬಸಾಲೆ ಕೆಲವರಿಗೆ ಶೀತ ಅಂದ ಆಪುನಕ್ಲೆಗ್ ಈ ಕುಡುನು ಪೊತ್ತುದು ಪಾರ್ದು ಕಜ್ಜು ಮನ್ಪೊಡು ಮಸ್ತ್ ಸೋಕ್ ಆಪುಂಡು. ಶೀತ ಪ್ರಾಪಜಿ ಕೆಲವರು ಬಸಾಲೆ ತಿಂದು ಆಪುಜಿ ಪನ್ಪುನಕ್ಲೆಗ್. ನೀತೆ ಫುಲ್ ಸರಿ ಕೊದ್ಯಾಡು. ಕುದಿಯರೆ ಬಾಯಿ ಮಿರ್ಚಿ ಬೀದು ಕೊಡ್ಕ ಕೊದ್ದಿಯೊಂದು ಉಂಡು ಮೆಂತುಗೊಲಿ ಮಸ್ತ್ ಬಾರಿ ಸೋಕು ಗೀಯರ್ನೆ ಪೊರ್ಲು ಉಂಡು ಕೊಲೆ ಕಲ್ಲರ್ ಎಡ್ಡೆ ಆತನ ನೇನ ಬಾರಿ ಸೋಕಾಪುನೊಂದೊಂಜಿ ಸಾರು ಮಸ್ತ್ ಒಂಥರ ಟೇಸ್ಟ್ ಮಸ್ತ್ ಬೇತೆನೆ ಟೇಸ್ಟ್ ಕೊರ್ಪುಂಡು ಈ ಸಾರು. ಈ 5 ನಿಮಿಷ ಬರ್ಚಿ ಈ ಸಾರು ಮನ್ಪೆರೆ ರಪ್ಪ ಆಪುಂಡು ಈ ಸಾರು ಕುಡು ಸಾರು ಜೀವಗ್ಲೆಡ್ಡೆ ಕುಡು ಇಂಚ ವನಸ್ ಮನ್ಪೆರ್ಲ ಬಾರಿ ಎಡ್ಡೆ ಆಪುಂಡು. ಪಂಡ ಮಸ್ತ್ ಪುಲ್ಪು ನಮ್ಮ ಕುಡು ಸಾರು ಪಂಡನೆ ಪುಲ್ಪು ಅಂಚ ಆತದ ಎಡ್ಡೆ ಆಪುಂಡು. ಏರು ಮಂದಿ ಜಾರ ಅಂದು ಟ್ರೈ ಮಂದಿ ಜಾರ ಟ್ರೈ ಮಂತ ತೂಲಿ ಮಸ್ತ್.